ಓಡೆರೆ ಬಲ್ಲಿ ಬಾಲೆ ಎನನು ತೂದು ಪೋಡಿನ ಮಲ್ಲ ಸಂಗತಿ ಅತ್ತು ಹೊರ ಹೊರ ಎಣ್ಣ ಇಲ್ಲದ ಕುಲಿ ಎನನ್ ತೂದೆ ಅಲ್ಕದು ಬೂರ್ವೇರು. ಕುಲ್ಲೆ ಕುಲ್ಲೆ ದಾನೆ ಬತ್ತಾರ ಪೂಜಾರ್ರೆ. ನಮಸ್ತೆ. ದಾಲಚ್ಚಿ. ಪೂಜಾರ್ಲೆ. ಅಜ್ಜನ ಕೋಲಗು ದಿನ ಮುಟ್ಟ ಬತ್ತನತ್ತ. ಅಂದ. ಅಂಚ ಪಂದು ಪೋಯಿಂದಿ ಅಣು ಬತ್ತಿ. ಹಾ ಹಾ. ಪೂಜಾರ್ಲಿಗ್ ಬಾಜಲ್ ಕನೋಡೆ. ಬಾಜಿಲ್ ಬುರ್ಜುರ್ ಜುರ್ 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 ಜುರ್ಜಿ. ಶ್ಯೆ, ಬಾಜಿಲ್ ಬರ್ತೊಲಿತ್ತು ನಾನು. ಶ್ಯೆ, ನನಾಗಿ ವಿಶ್ವನಾಥರ. ಇರ್ನ ಎಲ್ಯ ಮಗೆ ಪೃಥ್ವಿರಾಜ್ಗೆ ದೈವದ ಮಿತ್ತು ಅಪಾರವಾಯಿನಂಚಿತ್ತಿನ ಪ್ರೀತಿ, ಅನನ್ಯವಾಯಿನಂಚಿತ್ತಿನ ಭಕ್ತಿ. ಯಾನಾಯನು ತೂವೊಂದುಲ್ಲ ಅಜ್ಜನ ಕಟ್ಟೆಗೆ ಬರ್ಪಿಣಿ ಅನಾತ್ತಿಗೆ ತಿಳಿಪು ಅನಾತ್ತಿಗೆ ಪಾತೆ ಇತ್ತೆದ ಜೋಕಲೆಗ್ ಅಂಚಿನವಾಯಿನ ಭಕ್ತಿ ದುರ್ಪಿಂಡು ನಾಡು ಅವಡು ದೇವರು ಕಾತೋನುವ ಪರ್ಪೆನ್. ಬಾಜಿಲ್ ಬರ್ತೊಲಿ ಪುಂಜು ಕೇಂಡಪ್ಪ ಎನ್ನೊಂಜಿ ಅಂಶನಿ ಬುಡ್ಪುಜಿ. ಮಾರ್ಕೆಟ್ ಇಡೀ ಸುದ್ದಿಂಡು ಈ ಪುಣ್ಲಿಗೆ ಧರ್ಮ ಕೊರ್ಪಗೆ ಅವೇ ಏಪತ್ತುಂಡಲ್ ಪುಣ್ಯಲ ಉಲ್ ರಶ್ ಮಾತೆಲ್ಲ ಒಂದ್ ಪಾಂಡ್ರಂಗೇರ್ ಪಾಶ್ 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 ಯಾನ್ ಪಾಶ್ ಅತ್ತು ಯಾ ಲಾಸ್ ಅನಿಷ್ಟ ಪಿಂಡ ಆಳೇರ್ದು ಗೊತ್ತಡಿಕ್ಕಿ ಎಸ್ ಪಿ ಮಗ ಎಲ್ಲ ಪೋದು ಪುಲ್ಕ ಪೋದು ಜೈಲು ಕುಲ್ಲೋಣ ಪಾಪಿ. ಏ ಪಂಚಮುಖಿ, ಏ ನಿಕುಲ್ದನೆ ಕಲೆಕ್ಷನ್ ಬೈದಿನಾ ಮಗರದ ಹತ್ರ ಲಾಸ್ ಉಳ್ಳೆ ಈ ದಾಳಿಂಬೆ ಮಾತ ಪಟ್ಟು ತಿನ್ಲೆ ಒಳ್ಳೆ ಎಂಜಾಯ್ ಮಾಡ್ತಾರೆ. ಇರೆಗೆ ಏಪಲ ಕುಸಾಲೆ ಉಪಾಧ್ಯಕ್ಷರೇ. ಅಂಡಿ ಮೂಲು ಮಾರ್ಕೆಟ್ ಖಾಲಿ ಮನ್ಪೊಡೊಂದು ಏ ಪಣೆ ವಾಯ್ದ ದಿತ್ತೇರು ಮೂಲು ಈರ್ಲ ಮನಿ ಪೂಜಾರು ಅವಳು ಅಧ್ಯಕ್ಷರ ಮನಿ ಪೂಜಾರು. ಅವು ನಿಕಳ ಅಣೆ ಬರ ಯಾ ನಿಕಳ ಪಂಡೆ ಆತ್ಮಸಾಕ್ಷ್ಯದ ಪಂಡೆ ಎನ್ನ ನಿಕುಳು ಅಧ್ಯಕ್ಷ ಮಣ್ಪುಳೆ ನಿಕುಳು ಕೇಂಡರ ಇಜ್ ಇನ್ ಇಡೀ ಮಾರ್ಕೆಟ್ ಇಡು ಗಂಡಾಂತರ ಬಡಿದ ಇಂಟರ್ನೆಟ್ ಬೈದ್ರಿ ಆಯಲ್ ಕೋಕನೆಟ್ ಬಂದುಳ್ಳಿ ಏರ್ಕೆ ನೋಡು ಯಾನ್ಕೆ ನೋಡು. ಅಯ್ಯೋ ತಪ್ಪಳೆ ಕಿರಿಯಪ್ಪ ಛೇ. ಔಟ್. ಎಂಚಿ ಸಾವು ಅಧ್ಯಕ್ಷರೇ ಪಗ್ತಾ ಕೇರಳ ಬೋಪಿನಿ ಮೂಲ ಬತ್ತಾರೆ ಹಾಕುನು ಎಂಚಿನ ಇರಲಿ ಬಾಂಬ್ ಪಾಡ್ನ? ಸಾರಿ ಅನ್ ತೂತುಜಿ ಆಕ್ಷನ್ ಅನ್ ಆತ ತಾಗುದುಪ್ಪ. ಇಲ್ಲ ಸಾವು ಇರ್ನ ಒಂಜಿ ಕೊಂಬು ಬಿರಿಯಲ್ ಫೋನ್ ಮರೆ. ಮಲ್ಲೆಜ್ಜಿ ಒಂಜಿ ಬಿರಲತಿ ಹೊರ್ಮೊಂಡತಿ ಯಾವ್ದು? ಪತ್ತು ಬಿರಿಯಲ್ ಒಂಜಿ ಬಿಸ್ ಲೆಸ್ ಆತನು ತಾರ ಕಡೆ ಒಂದು ಆತ್ಮವಿಶ್ವಾಸ ಬೋಡು ಮಾರಿ ಅಯ್ಯೋ. ಅವು ಸೈಯಾಡು. ಇನ್ನು ಸೈಡ್ ಮರೆ ಬಿರಿಯಲ್ ಎಣ್ಣು ಮರೆ ಕಾರುಗಳ ಬಿರಿಯಲ್ಗಳ ಕನೆಕ್ಷನ್ ಉಂಡು. ಆಂಡಿತ್ತ. ಸೈ. ತಪ್ಪಾಂಡಿತ್ತು ಪಂಡಿ ಬಕ್ಕ ಪಾತೆರೆ ಬಲ್ಲಿ ನಾನೇ ನಿಖಲ್ ಮತ್ತೆ ಮುಳ್ದನ್ ಬೈದಿನಿ. ತಿಂಗಳ ಗಂಟ ಪಣಿಯ. ಅವೇ ಅಧ್ಯಕ್ಷರೇ ನಮ್ಮ ಮಾರ್ಕೆಟ್ the ವಿಷಯ ಆ ಬಿಲ್ಡರ್ ಬಂತೆಗೆ ನಮ್ಮ ಮಾರ್ಕೆಟ್ ಹಿಡಿದು ಲಕ್ ಕೊಡು ಇಜ್ಜಿಂದ ಜಬರ್ದಸ್ತ್ ಅದು ಲಕ್ಕವೇ ಅಂತ ಬಂತೆಗೆ ಈ ವಿಷಯ ಇರೆಗಲ ಗೊತ್ತಿ ಎಂಗಲ್ ಮಾತಿರ್ಲ ಆ ವಿಷಯ ಬೇಜಾರುಡುಲ್ಲ ಇರು ನಾರ್ಮಲ್ ಉಲ್ಲಾರು ಮಾರು. ನಾರ್ಮಲ್ ಕೋಡೆ ಬಯ್ಯ ಮುಟ್ಟೆ ಅಲ್ಲ ನಿಕ್ಲೆಲ್ಲ ಕರಟ್ಟು ಅಂತ ಕೋಡೆ ಬಯ್ಯಡ್ದು ಬೊಕ್ಕನೆ ನಾರ್ಮಲ್ ಆಯ್ನು. ಕರೆಕ್ಟ್ ಇನ್ನು ಆತ್ಮಸಾಕ್ಷಿ ಪಣೊಂದುಂಡು ಆ ಜನ ಬಿಲ್ಡರ್ ಈ ಜನಕ್ಕೆ ಆ ಜನ ಅಂತ ಕಾಸು ಕೊಡ್ಪ ಅಂತಾನೆ ಅಂಚದ ಈ ಜನ ಸೈಲೆಂಟ್ ಕರೆಕ್ಟ್. ಯಾನ್ ಆಲಿಯ ಬಂಡೆ ಆಯ ಉಪಾಧ್ಯಕ್ಷ ಅಂಡ ಯಾನ್ ಅಧ್ಯಕ್ಷ ಆಪುಜಿಂದು ಯಾನ್ ಮೇ ಕೈ ಬಾಡ್ನ ಆ ಎಡೆಗೆ ಫ್ಲಾಟ್ ಆವಿ. ಉಪಾಧ್ಯಕ್ಷರೇ ಇರುವಂತ ಮನಿ ಬಂದು ಉಂತುವಾರ ಅಧ್ಯಕ್ಷರೇ ಈರ್ ಬನ್ಲೆ ಎಂಚ ನಾರ್ಮಲ್ ಆಯರ್ ದಾಯೆ ನಾರ್ಮಲ್ ಆಯರ್. ದಯ ಬಂಡ ಕೋಡ ಏನ ಗ್ಯಾಂಗ್ ಬತ್ತದು ಬಯ್ಯಡನ ತುಂಬುದು. ಆತ್ಮಸಾಕ್ಷಿ ಅದು ಪಣ್ಣ ಕೋಡಲಿನ ತುಂಬುದು ಓಡಿ ಪಾಡಿರ ಪಣ್ಣ. ಇತ್ತ ಆತ್ಮವಿಶ್ವಾಸ ಬಂದುಲೆ ಇತ್ತ ಆ ಜನ ತೆರ್ಪೆ ತಾರೈಡ್ ಹಾಕದು ಕುಡೊಂಜಿ ಬಿರಲ್ದ ಪೀಸ್ತಪ್ಪೆ. ಇರಿ ಪಾತರಚ್ ಪಂಡ ಅರ್ಥ ಆಪುಜಿ ಈರ್ ಬಾಗಿಲ್ಲಿ. ಅಕಲೆ ನಾನು ಕೊಣದು ನೂದು ಜಂತ ಗ್ಯಾಂಗ್ದ ನಡುಟು ಕುಲ್ಲಾದು ಇಂಚ ಪಿಸ್ತೂಲ್ ದೀತು. ಅವೇ ಪಿಸ್ತೂಲ್ ತೆತ್ತದ ಆತ್ಮವಿಶ್ವಾಸ ಶೂಟ್ ಮಲ್ತೋಡು. ಎನ್ನ ಬಡಿದಿ ಜೋಕ್ಲೆ ನೀ ಸಾಂಕೋನ. ಅವು ಎಂಕ ಧೈರ್ಯ ತೂ ಉಲೇನಕ ಸಾಯ್ಬಾ ತೂ ಒಗತ್ತು ಬಾಸ್ ತೂ ಸಂಗ್ರೆ. ಸಂಗರ. ಅಂಚೆ ಏನಂತ ಕುಸ್ಕುದು ಬೋತೀನಿ ಅಂದಲ್ಲ ಮನಿ ಪಂದ ಕುಲ್ದಿಜಿ ವಕೀಲೆ ರಾಮದಾಸರ್ ನಡೆ ಪೋದಿತ್ತೆ ಅರೆ ಇಂಜೆಕ್ಷನ್ ರೆಡಿ ಮಲ್ ದೀತೀರ್. ಅಪ್ಪಣ್ಣ ವಕೀಲರನ್ನ ಕುಳ್ಳ ಇಂಜೆಕ್ಷನ್ ಕೊರ ಶುರು ಮಾಡ್ತೀರಾ? ಅಂಚತ್ತಿ ಉಪಾಧ್ಯಕ್ಷರೇ ಕೇಸುನು ಒತ್ತೊಂಡೇರು. ಓಹೋ. ಎಂಚಿನ ಲಾವಡ ಅಧ್ಯಕ್ಷರೇ ನಮ್ಮಕ್ಳು ಭಾರೀ ಬೇಜಾರುಡುಳ್ಳೇರು ಈರ್ ಬತ್ತೋರ್ ಅಕ್ಲೆ ಸಮಾಧಾನ ಬನೋಡು. ಸಮಾಧಾನತ್ತ ಪನ್ಕ ಪೈ. ಬಲೆ. ಕಣ್ಣುಗುರಚ್ಚೆ ತಾರೆಗಳೇ. ಕಣ್ಣು ಗುರ್ದು. ಪೇಪರ್ ಫೋಟೋ ಪಡ್ಕೊಂಡು ಅಧ್ಯಕ್ಷ ಬಂದುಲೆ ಬಂದುಲೆ ಇನಿ ನಮ್ಮ ಮಾತಿರ್ಲ ಬೆಂತಿನ್ ಪುನಕ್ಲು. ಬುಕ್ಕ ನಟ ತಿಂಪಿನ ಕುಳ ಮರೆ ಜೋಕರ್. ಆಯ್ ಬುಡ್ಪುಜಿ ಆಯ್ ಇತ್ತಿನಾತ ದಿನ ನನ್ನ ಬರ್ಕ ತಯಾರ ಬುಡ್ಪುಜಿ. No never I can't god from ಆಯ್ತು ಇಜ್ಜಿ. ಆರೆ ಕುಜಿಲ್ ಆಗಿವ. ಅತಿ ಉಪಾಧ್ಯಕ್ಷರೇ ದುಂಬೇ ಮೂಲು ಮಂಡೆ ಬೆಚ್ಚಟುಂಡು ದಾಯೆ ಕಿರಿಕಿರಿ ಮನ್ಪುವಾರು ಒಂಜಿ ಅರ್ಧ ಗಂಟೆ ಒಲ್ಲ ತಿರುಗಿದ ಬಲೆ ಪೋಲೆ. ಎಂಚಿನ ಮರೆ ಪೆತ್ತೂರು ಮೇರೆ ಕಡಪುಣ್ಣ ಆತ್ಮಸಾಕ್ಷಿ ಪಣ್ಣುಳ್ಳೆ ಯಮನಿ ಪುಷಿ. ನಿಕ್ಲ್ ಏರ್ಲ ಪೋಡಿನ ಅಗತ್ಯ ಇಜ್ಜಿ ನಿಕ್ಲ್ನ ಬೆರಿಟೆ ಯಾನುಲ್ಲೆ ಆಂಡ ಎನ್ನನೇ ಕಾಪೊಚ್ಚಿ ಎನ್ನ ಬನ್ನಗ ಲೇಟ್ ಆಯಿರ್ಲೆಯ. ಲೇಟ್ ತಪ್ಪ ಬರ್ಪುಜೆ ಎನ್ನ ಆತ್ಮ ಪಣೊಂದುಂಡು. ಜನಗಳು ನೀರಿಗೆ ಬಂದು ಈ ನಮ್ಮನೆ ಆಂದೋಲನ ಮಲ್ತೊಂದುಳ್ಳಿರು. ಅಣ್ಣ ಈ ತಲೆ ಕನ್ನಡ ಪೋಪೆ ನೀರು ಬರೋದುಂಡು ಈಗೂ ಉಂಟೆ. ಅಧ್ಯಕ್ಷ ಬುಳಿ ಬಳಿ ಬುಳಿಪಡ ಬುಳಿಪುನ್ ಸಾವು ನೀರುಳ್ಳಿ ಏರಿಯ ತಿನ್ಪುಣವು ಮದ್ಮಾತಿಗೆ ನೀರುಳ್ಳಿ ತಿನ್ ಸಾಯ್ಪಣ ಬೋಂದ. ಅಧ್ಯಕ್ಷರೇ, ಈರ್ ಬಾತಿರ್ಲಿ. ಬಂದುಲೆ ನಮ್ಮ ಏಲ್ಲ ಬೋಡಿನ ಅಗತ್ಯ ಐತಿ. ನಾನು ಏತೋ ಮಲ್ಲ ಬುಲ್ಡೋಸರ್ ಬಳ್ಳಿ ಐಕ್ ನಮ್ಮ ತಿಗಲೆ ಕೊಡ್ತು ಉಂತುಗ ನಮ್ಮ ಈ ಮಾರ್ಕೆಟ್ ಅನ್ನು ಒರಿಪಾಯರ ತೂಕ. ಬುಲ್ಡೋಸರ್ ಬನ್ನಗ ಪುಳ್ಕ ಬಲಿ ಜುವ ಇನಿ ಬುಲ್ಡೋಸರ್ಗೆ ತಿಗಲೆ ಕೊರ್ಪೆ ಪಣೊಂದುಂಡು ಹಾಸ್ಯಾಸ್ಪದ. ಪಾಪ ಈರ್ದಾನೆ ಕೊಕ್ಕಾರ. ಎಂಕ ಅಂಕಾರ. ಪಾಪ ಒಂಜಿ 100 ರೂಪಾಯಿ ಚಿಲ್ಲರೆ ಉರ್ಲಿ. ನನಗೆ ಚಿಲ್ಲರೆ ಮಗ, ನನ್ನ ಈ ಜಲ್ಮು ನಿಕ್ಕು ನೋಟು ದಿಕ್ಕ. ದಾದಿ. ನಿನ್ನ ಕಣ್ಣು ಪುಡೋದನ ಮಾರಿ ಈ ನಮ್ಮನೆ ಮೂಲಭೂತಳು ಪೂರ ಉತ್ತೋದು ಚಿಲ್ಲರೆ ಬೈದೆ. ಏರಿಯಾ ನಿಕ್ಲ ಅಧ್ಯಕ್ಷ ಏರಿಯಾ. ಆಯ್ನೆ ಆಯ್ನೆ. ಪಂಡಿನೇನಿ ಪಂಡಿನೇನಿ ಒಳ ತಾರ ದಿನಿಟ್ ತೆಗೆದುಕೊಳ್ಳದೆ ನನ್ನ ಬಳಿ ಕೊಡುದು. ಅಂದ ಗೆಪ್ಟಿಟ್ಟು. ಪೊಕ್ಕಡಿದ ಆಚೆಗೆ ಮಾರ. ಏಳೊಪ್ಪಾಡು ನಿನ್ನ ಅಮ್ಮಲಡ ಬಂದ್ರು ನೋಡು ಎಲ್ಲ ಪುಲ್ಲೆದುಲೈ. ಇಲ್ಲ ಪುಳ್ಳಿದುಳೈ. ಈ ಜಾಗಡು. ಈ ಜಾಗಡು ಭೂತೋ ಬಳ ಸೆರಡು ಮಾತೆಲ್ಲ ಬರಡು. ಐವತ್ತಿನ ಬಗ್ಗಲ ಎರಡ ಕೂಲಿ ತಲ್ಪರುಂಡುಂದು. ಬಾಯಿ ಬತ್ಲಕ್ಕ ಮಾತ್ರ ಕೂದಲ್ ಬರಡು. ಎಲ್ಲ ಅಕ್ರದವನಿ ಕಡ್ಡಿಲೊಪ್ಪೆರ ಬಲಿ ಮೂಲು. ಇಲ್ಲ ಅಕ್ಕರದ ಕಡ್ಡಿಲೊಪ್ಪೆರ ಬಳಿ ಮೂರು. ಆ ಏಳ ಅಧಿಕ ಪ್ರಸಂಗ ಮಲ್ತಾರಡ. ಏಳು ಅಧಿಕ ಪ್ರಸಂಗ ಮಲ್ತಾರಡ. ಇಲ್ಲಿ ಇಲ್ಲಿ ಪೊಗ್ಗುದು ನೋಪಾವೆ. ಇಲ್ಲಿ ಪೊಗ್ಗು ಪೊಗ್ಗುದು ನೋಪ. ಒಂಜಿ ಪಾತ್ರ ಕೇನ್ಲ ಕಲ್ವನಕ್ಲೆ ಯಾನ್ ನಿಕ್ಲನ್ ಲೆಕ್ಕ ಚಿಲ್ಲರ ಬೇರೆ ಮಲ್ಪಣ ಎತ್ತು ಯಾನು ಕೋಟಿ ಕೋಟಿ ಗಟ್ಲದ ಬೇರೆ ಮಲ್ಪಣ ಯಾಂದ ಐತಕ್ ಮೂಲ್ ಬಿಲ್ಡಿಂಗ್ ಕಟ್ಟುನೆ ಎಂಕದಲ್ಲ ಮರ್ಲ ಬತ್ತಿನೈ ಕತ್ತು ಎನ್ನ ಮಂಡಗದಲ್ಲ ಪುರಿ ಬೂರ್ತಿಜಿ ಎಂಕೊಂಚಿ ಮೋಕೆ ದೌರಿ ಮೆಕ್ಕೆ ಉಲ್ಲೆ. ಆಯ್ ಎಲ್ಲಿ ಒಪ್ಪು ನಗನೆ ನಿಕ್ಕೊಂಜಿ ಬಿಲ್ಡಿಂಗ್ ಗಿಫ್ಟ್ ಕೊರ್ಪೆ ಬರ್ಡೇಗೆ ಪಂಡು ಪರಕೆ ಪಂಡಿತ್ತ ಅಂಡ ನಿಕ್ ಲಕ್ಕುಚರತ ನಾಯಿಲೆ. ಚದಿ ಬಿನಿ ಕಟ್ಟೆರಡ ಕೈ ಕಾರ್ ಪೊಲ್ತದು ಬೆನ್ನೀರ ಒಂದಿಲ್ಲ ಕಮಲ್ಪ ಕಲ್ವನಕ್ಲೆ ಶಿವರಾಮೆ ಮಲ್ಪೆ ಪಂಡಿ ಬಕ್ಕ ಮಲ್ಪೆನೆ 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 ಶಿವರಾಮೆ ಮೂತ್ ಸತಿ ದಾಯ ಬಗಲಿಯೇ ಶಿವರಾಮೆ ಮಲ್ಪೆನೆ ಮಲ್ಪೇನಾ. ಮಲ್ಪಿದ್ದಾನೆ ಮಲ್ಪಂದೆ. ತುಳುನಾಡದ ಕುಲಿ ಏಪಲ ಶಾಂತಿ ಪ್ರಿಯರು. ಈ ಪೆಟ್ಟು ಲಡಾಯಿ ಗಲಾಟೆ ಇಷ್ಟ ಆಪುಜಿ ಎಂಕ್ಲೆಗ್ ಎಲ್ಲಿಯರ್ದಿಂಚ ಒಂದುವೇ ಸಂಸ್ಕಾರ ಕಲ್ಪದಿ. ಆಂಡ ಇರ್ನ ಬಿಹೇವಿಯರ್ ತೂನಗ ಇರೆ ಕಲ್ಪದಿ ಜೇರ ಕಲ್ಪಗ. ಏಯ್ ನಿಕ್ ಬೇರಿ ಕಿರ್ಮುಂಡ ಅಂದ್ ಏರಂ by. Sir, let me elaborate and tell it to you. ಪಗೆಲ್ಡು ಭೂಮಿಗೆ ಬೊಲ್ಪು ತಿಕ್ಕೊಡುಂದಾಂಡ ಆ ರವಿ ಬೋರ್ಡ್, ಕತ್ತಲೆಗೆ ಬೊಲ್ಪು ತಿಕ್ಕೊಡುಂದಾಂಡ ಆ ಚಂದ್ರೆ board. If these two elements have to exist, ಒಂಜಿ common element board. ಆ ಕಾಮನ್ ಎಲಿಮೆಂಟೇ ಭೂಮಿ. ಆ ಭೂಮಿಗೆ ಕುಡಂಜಿ ಕುದರೆ ಪೃಥ್ವಿ. If you want more information sir, ಯಾನೂರಿ architect ಮುಂಬೈರ್ದು ಬೈದೀನಿ, 2 ತಿಂಗಳದ ರಜೆಟ್ ಬೈದೆ. And if you want more information ನನ್ನ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಪ ಇರೇನು ಕಾಲ್ ಮಾಡ್ಕೊಳ್ಳಿ. ದಾಯ್ತ ಇಂಬೆ ಇಂಬೆ ಪೆರಪ್ಪ ಪೊಪ್ಪಿನೈಟ್ ಇಜ್ಜನ ಅಂದ್. So disgusting sir. ಗಡ್ಡಿ ಗಡ್ಡಿ ಎನ್ನ ಈಗೊಂದು ಟೆಸ್ಟ್ ಮಲ್ತೊಂದುಲ್ಲಾರ. ಎನ್ನ ತಪ್ಪಿತ್ತದ ಈ ತಪ್ಪು ಮಲ್ದ ಅಂದ ಪಂಡ ಯಾನು ಖಂಡಿತ ಕೇನ್ವೆ. ಆಂಡ ತಪ್ಪು ಮಲ್ಪಂದ ಈ ತಪ್ಪು ಮಲ್ದ ಈ ತಪ್ಪು ಮಲ್ದ ಅಂದ ಪಂಡ ಅವಿರ್ನ ಬ್ಯಾಡ್. ಅವಯ ಎಂಕು ಬುದ್ಧಿ ಪಣ್ಪುಣೆ ಒಂದೊಂಜಿ ಭೂಮಿದ ಗಲಾಟೆ ಅಂದ್ ನಿಕ್ಲ ಐಕ್ಲ ದಾಲ ಲಗಾವಿದ್ದಿ ಪೆರಪ್ಪ ಬಂದ್ರ ಆವಂದಿ ನಾಯ್ದಲಕ್ಕೆ ನಡಪ. ಸರ್, ಇರ್ ಗಡಿ ಗಡಿ ಎನ್ನ ಈಗೋನು ಟೆಸ್ಟ್ ಮಲ್ತೊಂದುಲ್ಲ. ಯಾನೊಂಜಿ ಪನ್ಪೇಕೇನೆ ಈ ಭೂಮಿದ ಮಿತ್ತಿತ್ತಿನ ಪ್ರತಿ ಒಂಜಿ ವಸ್ತುದ ಮಿತ್ತಲ ಇಂಕ ಲಗಾವು. ಪ್ರತಿ ಒರಿಯನ ಬೇನೆ ಬೇಜಾರ್ ಕೇನ್ನಂಚಿಂದ ಹಕ್ಕು ದಾಯ್ ಬನ್ಲೆ ದಾಯ್ ಪಂಡ ಯಾನ್ ಭೂಮಿ, I mean to say Prithvi. अरे पृथ्वी, उठा के फेंक दे साले को. ಅರೆ ಬಾಸ್, ಇಂಚಿಂದ ವಿಷಯಡೊಂತೆ ಪೇಷನ್ಸ್ ಬೋರ್ಡು ಬೈತ ಮುಟ್ಟೆಗೇರ್ಲ ಹಾಕ್ವರ ಬಾಸ್. मैं ग्रैनी को हॉस्पिटल लेके जाता हूँ. चलो ग्रैनी, चलो चलो. ಆಂಡ್ ಮರೆ ಹೊರ ಪೋಯಿದ್ರಿ ಯಾನ್ ಸೋತ್ರಿ. ಸರ್, ಒಂದುವೆ ಪಾತೆರೆ ರೆಕಾರ್ಡೆ ಬಂತು ನಾನು ಎಕಡೆ ಪೋತುವೆ. ಆಂಡ್ ಮರೆ. ಸರಿ ಸರ್, ತಿಕ್ಕಗ. ಪೋಯ ಪೋಯ ಪೋಯ. ಬ್ಯಾಡ್ ಕಲ್ಚರ್. ಪೆಟ್ ತಿನ್ಪು ನಾನೇ ಬುದ್ಧಿ. ಆಯ್ ಪೋಯಿನ ಪೆಟ್ಟು ತುಲಂಬೆ ಆಯ್ತದನ ನಾಲ್ ಪೊಟ್ಟು ಇಂಗ್ಲೀಷ್ ಬತ್ತಂದ್ರೆ ರೈಸ್ ಸೈರ ಬತ್ತಿದ್ದೀನಿ ತಾನ ಲಿವರ್ಸ್ ಬತ್ತಿನ. ಇಂಗ್ಲಿಷ್ ಮುಗಿಂಡ ಮಲ್ಲೈಚ್ ಉಪ್ಪಡು ಆಂಡ ಎನ್ನ ಅಪ್ಪೆ ಬಾಸೆ ತುಳುವರಿಯೊಡತ್ತ ಐಕ್ ಪಿರಬತ್ತಿ. ಇತ್ತೆ ಒಟ್ಟು ಮಿನಿಮಮ್ ಏತುಂಡು? ಮ್ಯಾಕ್ಸಿಮಮ್ 10 ಲಕ್ಷ ಉಂಟು. 10 ಲಕ್ಷ? ಅಪ್ಪ, ಈ ಒಂಜಿ ಬೆಲೆ ಅನ್ಪು, ಫೈನಾನ್ಸ್ ಮನ್ಪು, ವರ ಕೊರ್ನಾಂಡ್ ಬೊಕ ತಿಂಗಳು ತಿಂಗಳು ಬರೊಂದಿಪ್ಪುಂಡು. ಯಾನ್ ಈ ಬೆಲೆ ಯಾನ್ ಮಲ್ಪೊಡೊಂದಿತ್ತೆ ನಿನ್ನ ದೆಸೆ ಎಡ್ಡೆಂಡು. ಹಾ, ಅವು ಯಾನ್ ಈರ್ ಬಂಡಿ ಲೆಕ್ಕ, ಈರ್ನ ಬಾತೆರ ಮೀರು ಜನ್ ಈರು ಜನ್ಮೀನ್ ತೋಜುವಾರು. ಜೆಣ್ವಿನ ಪೆಂಗ್ವಿನ ಮರೆ ಹ್ಯಾಣ ಅಣ್ಣ ಬರ ಹೆಂಗ್ ಗೊತ್ತಿದ್ಯಾ? ಆತ್ಮ ಸಾಕ್ಷ್ಯದ ಬಂಡ್ಯಾನು ಹ್ಯಾಣ ಮಂಡೆ ಬಲ್ತಿದ್ಯಾ? ಅವು ಅಂದಿತ್ತೆ ಯಾನ್ ಒಲ್ತು ಸುರು ಮಲ್ಪುನಿ, ಏರೇ ಕೊರ್ಪುನಿ. ಏನಾಡ್ತೆ ಸುರು? ಬಲ್ತನತ್ತ ಮಂಡೆ. ಇತ್ತೆ ಏತುಂಡು? ಇತ್ತ 25,000 ಉಂಟು. ತುಕ ಪತ್ತಿಂಚಿಗರು. ಆವು ಆವು, ಈರು ಬಂಡಿ ಲೆಕ್ಕ, ಈರು ಜೆನ್ವಿನ್ ಅಂದೆ. ಒಂಜಿ ಐನು ಬೇಕು. ರೈಟ್ ಲೈನ್ ತಿಂದೆ. ಅಲ್ಲೇ. ನನೇ ಏತುಂಡು? ನಾನು 10,000 ಉಂಟು. ಐನಿಂಚಿಗರು. ಆಗೊಂಜಿ ರಡ್ಡರು ಅವೇ ಸಂಬಳ. ಓಹ್, ಐನು ತಂದ ಕಟ್ ಮಲ್ತೇವ ಎರಡ ಕಾಸು. ನನೇ ತುಂಡು. ನನ್ನ ರಡ್ಡರೆ ಉಂಡು. ಒಂದೊಂಜಿ ಮುಗಿಯುಲ್ಲ ಜತ್ತ ಛೇ. ಜೆನ್ವಿನ್ ಜನಕುಲಪ್ಪ. ತಿಮ್ಮ ಬಳ. ಬ್ರೋ. ನೀ ಕಾಸು ಕೊಡ. ಕಾಸುಂಜೇರಿಗಳ ಬುಡ್ಚಿಂದ ಆಪುಂಡಿ. ಅವ್ರ ಅಡ್ಡಾರ ಮೇಗುರು. ಹ್ಮ್ ಹ್ಮ್. ನಮೆ. ದಾದಿ. ಪುರಾಣಿ ರಡ್ಡಾರೆ ಕೊಂಡ ಕೊಂತಾತ ವಾರಕ್ಕದೇ ಪೋಯ್ಬಿಟ್ಟು ಕಂದ್ಕೊಡು ನಡ. ಏರೇರ್ನ ಕಾಸು ರೈಸವ್ ನೀಜನ. ಒಂದು ಕಾಸು ಕೊರ್ನಿಕದಲ್ಲ ರಾಶಿದಿ ಇಜ್ಜ ಅಂದ್. ರಶೀದಿ ಆತ್ಮ ಸಾಕ್ಷಿ ಬಿತ್ತನೆ ರಶೀದಿ ಬೋಡ. ಆಯ್ ತಾರೇ ಮಾರನೆ ಪಂಡ ನೀ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತತ್ತ ನಾನು ನಿನ್ನ ಅವಸ್ಥೆ ತುಳ. ಯಾಕೆ ಬೈದೆ ರೈಸ್ಯ. ಆಂಡ ಮುಗಿಲ. ಓ, ಇನ್ನೀಗನತ್ರ ಖಾಲಿ ಅಂಡ್. ಮಾರ್ಕೆಟ್ಗೆ ಲಾರಿ ಕಂತಾರೆಲ್ಲ ಖಾಲಿ ಆಪು. ಅಂದ. ಎಲ್ಲೆ ಬನ್ನಗ ಒಂತೆ ಜಾಸ್ತಿ ಕನ. ಅವ್ ಬರ್ಪೆ ಬಗಾಯನ. ಮೂಲ್ ಸುಮಾರು ಉಲ್ಲ ಪಟ್ಟಣ ಮುಗಿಯನ್. ಅವ ಅವ ಅವ. ಒಂದು ರಿಕ್ಷಾದಾಗ ಬಾಡಿಗೆ ಕೊರೆ 100 ರೂಪಾಯಿ ಬೋಡಾನ್ ದಾಯಪಂಡ ಆಗ ಆತ್ಮವಿಶ್ವಾಸ ಇಜ್ಜತ್ತ. ಕುರು. ಇಂದಾ. ಎಲ್ಲ ಕೂರು. ಹಾ ಹಾ. ಕಾಸ್ತ ಬ್ಯಾಲಿ ಗೊತ್ತು ಮಾರ್ಲಿಕ್ಕೆ. ಆತ್ಮವಿಶ್ವಾಸ ಉಂಡತ್ತ. ಗತಿ ಮತ್ತ. ಯಾನ್ ಪನ್ಪಿನಿಂದಾಂಡ ಇತ್ತ ಪೊಣ್ಣುಲು ಮಲ್ಲಾದು ಪೇರ ಅಗ್ಲಿನ ಓಲುಂದು ನಾಡು ನೀ. ಬ್ರೋ ಅಧ್ಯಕ್ಷರೇ, ಹಾ. ವಾಸ್ಕೋಡಿಗಮ್ಮಿ ಕಳ್ಳಿಕೋಟೆ ನಡೆದೆ, ಹಾ. ಕೊಲಂಬಸ್ ಅಮೆರಿಕ ನಡೆದೆ, ಹಾ. ಈ ತೆಲೆ ಊರುಡು ನಂಗ ಪೊಣ್ಣು ನಡ್ರೆ. ನನ್ನ bill. My dear bro, ಸತ್ಯ ಪಂಪೆ ಆ ಪೊಣ್ಣು ಎನ್ನ ಕಣ್ಣೆದುರೆ ಆತ್ಮ ಸಾಕ್ಷಾತ್ ತೋಜುವಳು ಅಲ್ಲೇ ನಾಡ್ರೆ ಆ ಪುಣ್ಣಂಗೆ. Don't touch, put in the down. ಅದು ಬ್ರೋ. ಈರು ಮಾರ್ಕೆಟ್ ಒರಿಪಾತಿನಾರು ಈರು ಬಿಲ್ಲು ಕೊರ್ಪುಣಿ. ಎನ್ನ 80 ಕ್ರೋರ್ ಪ್ರಾಜೆಕ್ಟ್ ಯಾನೊಂಜಿ ಬಿಲ್. ನಿನ್ನ ಪ್ರಾಜೆಕ್ಟ್ ಮಣ್ಣು ಬರ್ನು ಬಿಲ್ ಕೊರ್ರೆಂದೆ ಜನ ರೆಡಿ ದೀತ ರೆಡಿ ಕೊರು. ಯಾನ್ ಚಾ ಬರ್ತ ಜತ್ತ. ಎಂಕುಲ್ ಪರ್ತಾತ. ಒಂದು ಪಿರ ಬರುವ. ಉಂದು ಉಂದು ಕಾತನೆಲ್ಲ ಪಿರ ಬರಂದು ಉಂದು ಲಿಕ್ವಿಡ್ ಆತ ಅವು ಸೈಯಡ್ ಬ್ರೋ ಒಂದು ಪೊಣ್ಣನೆಂಚಿನ ಆಟ್ನಿ. ಯಾನ್ ಪನ್ಪಂದಾಂಡ ಪುಂಡ್ಲೆನ ಶಾಲೆದ ರಿಜಿಸ್ಟರ್ ಬುಕ್ ನಾಡುಂಡ ತಿಕ್ಕಂದು bro. Building bro, ನಂಗಲ್ಪ ಪೊಣ್ಣು ತಿಕ್ಕು ಜಾಳು ಬುಕ್ ತಿಕ್ಕು ಆವ ಮರ್ಲೆ. ನಮ್ಮ ಪೇಪರ್ ಒಂಜಿ ಆಡ್ ಕೊರು ನೆಂಚ. ಹೆಂಚಿನ ಮರ ಟೆಂಟದ ಮೇಲೆ ಆಟ ಗೊಬ್ಬೋಣ ಮರ್ಲೆ. Correct sponsor ready ಉಳಿತ ಅರ್ಧ ಪೇಜಿ ಮಾಡ್ಬೋದ ಪೊಣ್ಣು ರಪ್ಪ ತಿಕ್ಕೊಡು ಬ್ರೋ ಖುಷಿ ಅವಡು. ಬ್ರೋ ಕಾಸುಮಿನಿ ಬೋಡಿಗೆನ ಇನಿದಲ್ಲ ಬೋನಿ ಆತೆ ಜೆಂಗ್. ಅಮಸರ ಮಲ್ಪೊಚ್ಚಿಯ ಬಯ್ಯದಲ್ಲೇ ಖಾಲಿ ಅಣ್ಣ ಎಂಕ್ಲ ಕಂಡರಿ ಬಡಿದು ಬಂಡ ಬಾರಿ ಮೋಕೆ ಎಂಕ್ಲ ಟ್ರೂ ಲವ್ ಅತ. ಆವಡಪ್ಪ ಕಂಡನಿ ಬಡಿದಿ ಕೊಂಡ ಏಪಲ ಇಂಚನೇ ಬೋಡು. ಎಂಕ್ಲ ಮದ್ಮೆ ಅದು ಈತ್ ವರ್ಷ ಅಂಡ್ ಈತ್ ರೇಟ್ ಗಲಾಟೆ ತಂಟೆ ತಕರಾರ್ ಬೈ ದಿನೇಶ್ ಅತ. Keep distance idiot. ಕಂಡನಿ ಬಡಿದಿ ಬಂಡಿ ಬೊಕ ಏಪಲ ಇಂಚನೇ ಬೋಡು. ಬಾಲೆ ಬಾಲೆ. ಎಂಕ್ಲೋರ ರಂಚನಿ. They ಯಾನ್ ಎಂಚಲ ಪೊಸ ಸೀರೆ ತುತ್ತುದೆ ಒಂಜಿ ತುಳು ಪಿಕ್ಚರ್ಗ್ ಪೋಯಿ. ಚೆಕ್ ಮನಿಪದ ಕುಲ್ಲಾರ ಬೇರೆದ ನಡು ಪಿಕ್ಚರ್ ಅತ್ತು. ಅಪಗಂಡ ಈರೇನನ್ನು ಪಿಕ್ಚರ್ ಲೈತೊಂದು ಪೋಪಿಚಾರ. ಈ ಬೋರ ಮುಲ್ತು. ಒರ ಮುಲ್ತು ಪೋ ಎಂಚ ಪಂಡೇರಿಯೇರು ಒರ ಮುಲ್ತು ಪೋಂದು ಎಂಚ ಪಂಡೇರಿಯೇರು ಯಾನೀರ್ನ ಬೊಡಿದಿಯೇ ಈ ಒರ ಪೋಂದು ಎಂಚ ಪಂಡೇರಿಯೇರು. ನಾ ಈ ಬೇರೆದ ಮುಡ್ತು ಮುಲ್ಪ ಕಿರಿಕಿರಿ ಮಲ್ಪಚ್ಚು ನಡಪೇ ಮುಲ್ತು. ನಡಪು ಏನನ್ನ ನಡಪು ಪನ್ಪ. ಯಾನ್ ಪನ್ಪದ ಎಂಚ ಪಂಡೇರಿಯೇರೇನ ನಡಪು. ಯಾನ್ ಪನ್ಪದೆ. ಸಪ್ತಪದಿ ದೊಂಕುದು ಬೈದೆ 5,000 ತಾರಾಯಿ ಕೊಡ್ತೇರೆ ನಮ್ಮೇರು. ನಿನ್ನಾನು ಊರ ಬಾತಿ ನಿನ್ನ ಇರಾಕದ ಕಾಸು ಸೈಲ. ಈರು ರಂಗಸ್ಥಳ ಉಂಟು ಎಂಚಿನ ಪಾತಿರ್ ನೀ ಬಲಯ ಕುಂಟ ತೀರ್ಥ ಬರಿ ನಿನ್ನ ಪೋಡಿಗೆ ಅಂದ ದಾದ ಪೋ ಪಿಕ್ಚರ್ ಲೇತ ಒಂದು ಪೋಯರ ಪನ್ನಿಕ್ ಈತ ಮಾತ ರಾವಡ ಓ ಕುಂಟ ಕೂಲ್ ಡೌನ್ ಕೂಲ್ ಡೌನ್ ಏಯ್ ಅವು ಬ್ಯಾಕ್ಗ್ರೌಂಡ್ ಕವರ್ ಮಾಡ್ಕೊನಿ ಎನ್ನು ಉಳಿದರೆ ನಾರಿ ಮುಣಿದರೆ ಮಾರಿ ಪಣಪಿನ ಅರ್ಥ ಮಲ್ತಲು ಓ ಮಾರಿ ಪುಂಡು ಪಂಡ ಲಕ್ಷ್ಮಿ ಲಕ್ಷ್ಮಿಗೆ ಆಕೆರೆ ಬಳಿ ಪುಳ್ಕಲಕ್ಕೊಂದು ಪೋಪಳು ಅಂಚಂದು ಬೇರೆದ ಪೊರ್ತು ಪಿಕ್ಚರ್ ಪೋಯ್ ಬಂಡ ಅರ್ಥೊಂಡೆ ಅಧ್ಯಕ್ಷ ಈ ಪಾತ್ರೆ ಬಳಿ ನಾಗಿನಿ ಈಲ ಪಾತ್ರೆ ಬಳಿ ನಾಗಿನಿ ನೀ ಟಕ್ಕರ್ದದ ಬಳ್ಳತ್ತೆ ನಿಗಿದು ಪಿಕ್ಚರ್ ಬೋಡತ್ತಾ ಹೆಣ್ಣೊಟ್ಟಿಗೆ ಬಿಳ ಹೆಲ್ತ್ ಬೆಕ್ಸ್ ಪೋಯ್ ನಿಗೆ ಪೋಪ್ ತಂದು ಕೊರ್ಪೆ ಪುಳ್ಕ ತಿಳ್ಳ ಎಂಚಿ ಸಾ ಪಾತ್ರೆ ವರಿಯೆ ಇಂಚಿನ ಪುರುಂಗು ಬುಚ್ಚಲ್ ಮತ್ತ ಪಿಕ್ಚರ್ ಲೆ ಪಡುಂದಲ್ಲ ಈ ಯಾರು ಹೊರ್ಚಿ ಎನ್ನ ಬಿಡಿದೀನಿ ಸಮಾಧಾನ ಮಾಡ್ಕೊಳ್ಳಿ ಆ ಮುಚ್ಚು ಮುಸುಂಟದೆ ಎನ್ನ ಬಿಡ್ತೀನಿ ಪಿಕ್ಚರ್ಲೆ ಪಡುಂದಾನೆ ಏತ್ತು ಸಮಯ ತಿಂಚ ಅವಕಾಶ ಖಾತೊಂದುಲ್ಲೆ ಓ ಸಾರಿ ಬಾಲೆ ಯಾನಿರೇನಂತ ಕಾಪಾಯ ದಾನೆ ಬತ್ತೀನಿ ಬಾಲೆ ಬಾಬಾ ಯಾನಿರಿಗೆ ಇಷ್ಟೊಂದು ಸಾರನೆ ದಡ್ಡೆ ಮಲ್ತಿತ್ತೆ ಇತ್ತೇನೆ ಬತ್ತು ಬೆಚ್ಚೆ ಬೆಚ್ಚೆ ತಿಂದು ಪೊಲೆ ಜೋಜ ಇತ್ತೆ ತೇಂಗನೆ ಬೇರೆ ಈ ನಮ್ಮನೆ ಬಿಜಿ ಉಂಡು ನಾನು ರಾತ್ರಿ ಬತ್ತೆ ತಿಂಡೆ ಬೋ ಮೆರ್ನೊಂಚಿ ಯಾನ್ ಇತ್ತೇನೆ ಬತ್ತು ಬೆಚ್ಚೆ ಬೆಚ್ಚೆ ತಿಂದು ಪೋಲೆ ಬಂದ್ಪೆ ಮೇರೆ ರಾತ್ರಿ ಬತ್ತು ತಿಂದು ಬರಿಗೆ ಬತ್ತೆ ತಿಂದು ಬಲೆ ಕೋಕಲೆ ಡೆಲಿವರಿ ಉಂಡು ಡೆಲಿವರಿ ಅನ್ನಗ ಸ್ಪಾಟ್ ಬೋಡು ಎಂಚಿನ ಬಿತ್ಪೇರುಂಡು ರಾತ್ರಿ ನಮ್ಮ ಒಟ್ಟಿಗೆ ತಿಂತ ಪೊಲೆ ಮಗಂಡ ಕೈಪತ್ತಿನ ಬೊಡೆದಿಗ ಮರಿಯದಿಜ್ಜೆಯೇ ಗೊಂಜಿ ಸಾರ್ನೆ ದಡ್ಡೆ ಮಲ್ಪೊಡಾಂಡ ಏತು ಬಂಗೊಂಡು ಅವಿ ಕೋಕೋನಟ್ ಗೊತ್ತುಂಡ ಅವೇನು ಬಂದ ಮಲ್ತದ ಅವೇನು ಪುಂಡಿ ಮಲ್ತದ ಅವೇನು ಸಾರ್ದು ಒಂಜಿ ಬಂಜಿಗ್ ಮಧ್ಯಾಹ್ನ ಬತ್ತದ ಬೆಚ್ಚ ಬೆಚ್ಚ ತಿಂದು ಪೋಲೆ ಪಂಡ ಈ ಕೋಕೋನಟ್ ಆಪುಜಿಗೆ ಎಂಕ ಡೆಲಿವರಿ ಉಂಡು ನೆವರ್ ಅಪಗಂಡ ಬರ್ಪುಜರಿ shut up you can go now ಬರ್ಪುಜರಿ ತಾರ ಇದು ಪ್ರಾಮಿಸ್ ಮಾಡಿ ಬಂದುಲ್ಲ ಯಾನ್ ಬರ್ಪುಜಿ ತಾರ ಮಂಜೆಗೆ ಹಾಕುವೆ ಯಾನ್ ಅಂಗಡಿ ಏಪ ಸೇಫ್ಟಿ ಮಲ್ಪೆ ಆಣಿ ಸೈಪ ಮಾರಿಳು ಸಾರಂಡ ತಿನ್ನದೆ ಸಾದಿ ಪರೆ ಮಾರಿಳು ಪಪ್ಪ ಎಂಗೆ ಸಾರನೆ ತಿನ್ನೋಡು ಬಂದ ಆಸೆ ಆತ್ರಿ ಶುಭಂ ಬರ್ಪುಜರಿ ಆಂಡಿ ಬರ್ಬೇಕು ಬೇಗ ಬಲೆ I love ಮಾರ್ಲು ತೂತು ಸಾಕಾಯ್ತು ನಿಕ್ ಟೈಮ್ ಉಪ್ಪು ಆಂಡ ಎಂಕ್ ಟೈಮ್ ಇಚ್ಚು ನಿಕ್ಕು ಬೇಲೆಪ್ಪಂದು ಆಂಡ ಎಂಕ್ ಸುಮಾರು ಬೇಲೆ ಮರ್ಯಾದೆ ಕೊಡ್ತು ಪಾತಿರಂದು ಅವು ನಿನ್ನ ಇಜ್ಜತ್ತ ಐಕೆ ನಂಚ ಪಾತಿರ್ನಿ ಶಿವರಾಮ ಎನ್ನು ದುಪ್ಪೆರೆ ಯಾವು ನಿನ್ನ ಪಿರೋಡು ಬಾರಿ ಮಲ್ಲ ಶಕ್ತಿ ಉಂಡು but you are wrong let me tell you something mister Shivaram ಎನ್ನ ಪಿರೋಡು ತುಳುನಾಡದ ಪ್ರತಿ ಒರಿಯನದ ಆಶೀರ್ವಾದದ ಬರ್ಸನೇ ಉಂಟು and one more thing mister Shivaram Nick ಕನಟ್ಲ ಎನ್ನೆರಾವ ನಿನ್ನೊಂಜಿ ಆಶೀರ್ವಾದದ ತೆಡಿಲ ಬರ್ಸನೆ ಎನ್ನ ಪಿರೋಡು ಅವಿತ ನಿಕ್ ಗೋಚಾರಗ ಬರಂದು ಆಂಡ ಬನ್ನಗ ಈ ಬುಲಿಪುವ ಯಾನ್ ತೆಲಿಪುವ ಟೂಕ ಟೂಕ ನಾಯಿ ಕೊರಟುಂಡ ದೇವಳೊಕ್ಕ ಹಾಳಾಪುಂಡ ಎಡ್ಡ ನಾಯ್ಲು ತೂದು ಕೊರೆಪುವ ಆಂಡ ಕಾಟ್ ನಾಯ್ಲು ಒಟ್ಟಾರೆ ಕೊರಪುವ ಕಾಟು ನಾಯಿ ಚುಚ್ಚುಂಡಾಯ್ക്ക് ಬುಡಿಯರ ತೆರಿಯಂಡು ಒಂಟ ನಾಲಿಡು ಪತ್ತೋಡು ಆಪಗ ರಪಕ್ಕ ಬುಡ್ಪ ತೂಕ ಕಾಟು ನಾಯಿ ಏರು ಮರಳು ನಾಯಿ ಏರು ಓಪಿನೇರ್ ದುಂಬು ಒಂಜಿ ಪಾತೆರ ಕೇನ ಶಿವರಾಮ ಉಂದು ಎನ್ನ ಫ್ಯಾಮಿಲಿ ಎಂಕಾವಡು ಎನ್ನ ಫ್ಯಾಮಿಲಿಗಾವಡು ಉಗುರ್ಗ ಪೆಟ್ಟಾಂಡಲ ನಿನ್ನ ಲೈಫೇ ಲಗಡಿದೆಪ್ಪ ದಿ ಓಡೆ ರಾತ್ರಿ ಒಂಜಿ ಗಂಟೆಗೆ ಚಕ್ರ ಸ್ವರದಿತ್ತು ಗುರ್ಪೆ ಪಂತರಿ ಯಾನು ಸದನ ಮಗಲ್ನ ಮತ್ಮೆ ತೆತ್ತು ಕೊರ್ಪೆ ಅಂತಿನತ್ತೆ ಯಾನು ಬ್ರೋನ ಮತ್ಮೆ ತೆತ್ತು ಕೊರ್ಪೆ ಇಜ್ಜಿ ಬಾಬಾ ಈರ್ ಪಂತರು ಸರಿ ನೆನಪು ಮಲ್ಪಲೆಗೆ ಈರ್ ಲಕ್ಷ್ಮಿನ ಮದ್ಮೆಗೆ ಏದೆತ್ತು ಕೊರ್ಪೆ ಪಂತಿ ಬಾಲೆ ಯಾನು ಬ್ರೋನ ಮತ್ಮೆ ತೆತ್ತು ಕೊರ್ಪೆ ಇಜ್ಜಿ ಬಾಬಾ ಈರ್ ಪಂತರು ಪಂತಿಜಿ ಪಂತರು ಪಂತಿಜಿ ಪಂತರು ಪಂತಿಜಿ ಕೃಷ್ಣಪ್ಪ ಜನ್ನ ಮಗಳಿಗೆ ಭಾರಿ ಹಿಂಸೆ ಕೊರ್ಪನ ಈ ನೇ ಮಾಮು ಇರು ಗಡಿ ಗಡಿ ಇಂಚ ಅಲ್ಲ ಮೇಲ್ದು ಬರ್ರ ಬಲ್ಲಿ ಬೊಕ್ಕ ಇಂಕ್ ಮುಲ್ಪ ಅಂಗಟ್ಟು ಪದ್ರಾಪು ಕೊರ್ನ ಬಲ್ಲಿ ಬಂದ ಈ ಬಣ್ಣಕ್ಕನಯ್ಯ ಕೊರ್ಪಿನೇನು ಬಲೆ ಇವ್ರ ಮಗಳಿಗೆ ಹಿಂಸೆ ಎಂಕದಲ್ಲ ಅದೊಂದು ಅಲ್ಲ ಅಮ್ಮೆಯ ಇಂಚನೆ ತಾತಂಬೆ ದಾಲೇಜಿ ಕುಸಲ್ ಕಾಮಿಡಿ ಸಾವ್ದ ಕುಸಲ ನಿನ್ನ ಮೂಜು ಕುಕ್ಕುದಾತು ಉದ್ದೆಜ್ಜೆ ಬನ್ನ ಕಾಮಿಡಿಯಾ ಅಂಚಾಯ್ನೇ ತಾತ ಇಂಕ್ ಚಾನ್ಸ್ ತಿಕ್ಕಿನಿ ಮಾಮೀರ್ ಬೆಚ್ಚ ತಲೆಕ ಮಲ್ಪರೆ ಅಲ್ಲಿ ಯಾನೆ ಆಪಳ ಬರ್ನಗರಿ ರಟ್ಟೌಜ ಅವ ಕೊಲೆ ಖುಷುವ ಮಾರ್ಲುಗುಲೆ. ಅಧ್ಯಕ್ಷರೇ, ಏನು ಎಲ್ಲಿ ರಿಕ್ವೆಸ್ಟ್, ಎಣ್ಣಮ್ಮಿರ ಸುರ್ಗುಡು ಉಳ್ಳೇರು ಅಡೆ ಹೆಂಗ್ ಪೋಯರ ಆಪುಜಿ. ಆರ್ ಎಂಚ ಉಳ್ಳೇರು ಪಣದು ನಿನ್ನ ತಮ್ಮಲಡಕ್ಕೆ ಎಂಗೊಂಜಿ ಮೆಸೇಜ್ ಪಾಡ್ರೆ ಪಣ. ಅವೇನು ಕುಲೆಟುಗಳ್ರಾಪುನ ನಿನ್ನಮ್ಮೆ ಸ್ವರ್ಗೋಗೆ ಬೋತೆಂದು ವಾ ಗ್ಯಾರಂಟಿ? ಕೃಷ್ಣಪ್ಪ. ಎಂಚಿನಂಬೆ? ಒಪ್ಪಗ ಈ ಎಣ್ಣು ಮಗನಿಗೆ ಚಕ್ರಸರ ಮಲ್ತು ಪಾಡು ಜನಯ. ಕೊರ್ಪುಜಿಂದ ಬಂದಿಜಿ ಯಾನು ಸದನ ಮಗಲ ಮದ್ಮೆಗತ್ತು ದ್ರೋಣ ಮದ್ಮೆ ಕೊರ್ಪಂದಿನಿ. ದ್ರೋಣ ಮದುಮೆಗೆ ಬೊಡ್ತಿ, ಎಂಕ್ ಸದನ ಮಗಲ ಮದುಮೆಗೆ ಆವಡು. ಅಬಡಿ ಈರ ಮಲ್ತು ಪಾಡ್ಲಿ ಇರ್ಬೇಕು ಆತ ಬೇಗ ಬೋತಿದ್ದಾಗಿ ಒಂತೆ ನರಕ ಬತ್ತು ಬೋತುಲೆ. ಎಕ್ಸ್ಕ್ಯೂಸ್ ಮೀ ಅಧ್ಯಕ್ಷರೇ, ಎಂಕಲ್ನೊಂಜಿ 80 ಕ್ರೋರ್ the project ಉಂಡು ಗೋಸ್ಟುಡ ಕೇನ್ಲೆಗೆ ಐನು ಮಿರಿಂಡ ದೊಟ್ಟకు ಟೈ ಅಪ್ ಮಲ್ಕೊಲ್ಯಾನ್ ಫೀಸ್ ಕೊರ್ಕ. ನಿನ್ನೆಂಚಿನ ಸೈತಿನಾಗ್ಲೇ ಇರ್ಲಿಕ್ಕೆ ಏನು ಇರ ನೇನೆ. ಬೂತಡ ಕೋಲದಲ್ಪಕೇನು ಎತ್ತು ಕರ್ಪನ ಇಜ್ಜ ಚಕ್ರ ಸರು. ಹೊರೆ ಮಾಮು ಮಾಮಣ್ಣ ಬ್ರೋ ಬ್ರೋ ಛೇ. ತಮ್ಮಳೆ ಮಿನಿರ್ ಬಿದ್ರನ್. ಸೈತಿನಾಗ್ ಮೈ ನೀರು ಹೊಲ್ತೀಯ ಬೊಣ್ಣೆ ಆತಿಜ. ಹಲೋ ಮಾಮು. ಎಣ್ಣಂಗಡ ತತ್ ಕೌಂತಿತ್ತಾರ ಮರೆಯೋ. ಏಯ್ ಮಾರಿಲೆ, ಜುವತ್ತಿನ ಅರಮನೆ ಇಂಚಿನ ಬರ್ಪಿ ಸೈಯರ್ ಎಣ್ಣಂಗಡಿಗೆ ಸೈಯರ್ ಸೈತ್ ಪೋತಿನ ಕುಳ್ಳ ಕುಳ್ಳ ಬರ್ಪಿ ಸೈಯರ್ ಎಣ್ಣಂಗಡಿಗೆ ಮರೆಯೋ. ಇದ್ದೇ ಈ ಅಂಗಡಿ ಪೊಡಿ ಮಲ್ಪೆ. ಹೆಚ್ಚಿನ ಅಂಶ ಪೋಯಿಜನ್ ಮುಡಿ ಅಂಗಡಿ ವಿಧಾನ ಸೌದಾದಿತ್ರನ್ ಏಪತ್ತುಂಡಲ ಗಲಟೆನೆ ಮರ. ಛೇ. ಒಂಜಿ ರೊಟ್ಟು ಮೂಜಿ. ಅಧ್ಯಕ್ಷ, ಆಳ ಅಂಗಡಿ ಪುಡಿ ಮಲ್ಪ ಪಡೊಂದುಲ್ಲ ಮರೆ ಪಣ ಮರೆಯಲೆ. ಅಲ್ಲಿಗೆ ಚಕ್ರ ಸರ್ ಎತ್ತು ಕೊರಡು ಎತ್ತ ಈರ್ ಕೊರ್ಪಲ ಈರ್ ಕೊರ್ಪಲ ಈರ್ ಕೊರ್ಪಲ. ಜೋಜಾ, ಯಾನಿಡಿ ಎಂಚ ಬತ್ತೀನಿ? ಎಂಚ ಬಾಬಾ? ಎಂಚ ಬ್ರೋ? ಅಮ್ಮಡ ಮುಂಜಾನೆ ಕಾಣದ ಎಡಕೇನು. ಅವಳೆಲ್ಲ ಆಸೆ ಆಗಿದೆ ದಾದಿ ಸರ್ ಎಂಕ್ಲೇನ್ ಬರಿಯರ ಪಂಡರಿಗೆ. ಒಂಜಿ ಪೊಣ್ಣು ಬಾಲೆ ಪಂಡ ದಾದ, ನಿನ್ನಂಚಿಂದ ಕೀಚಕ ನಕ್ಲಿಗ ಆ ಜನ್ಮದ ವ್ಯಾಲ್ಯೂ ಗೊತ್ತುಂಡ? ಅಪ್ಪೆ ಪಂಡನೆ ದಾದಂದು ತೆರಿಯಂದಿನ ನಿಕ್ಲೆಗ್ ಆ ಸಂಬಂಧ ಎಂಚ ಗೊತ್ತಾಪಿನಿ? ನಿಕ್ಲಂಚಿನ ಕಾಮುಕ ನಕಲ್ನ ದಿಸೆಟಿ ಏತೋ ಪೊಣ್ಣು ಜೋಕುಲು ಕಣ್ಣು ಬುಲವ್ ನೇರ್ದುಂಬೆ ಕಣ್ಣು ಮುಚ್ಚುಳ ಕಾತಂಡು. ಏತೋ ಪೊಣ್ಣು ಜೋಕುಲ್ನ ಆಸೆ ಕಣಕುಲು ಮಣ್ಣು ಪಾಲಾತಂಡು. ವರ ವರ ಲಕ್ಷ್ಮಿನ ಜಾಗೆಟ್ ನಿನ್ನ ತಂಗಡಿನ ಎನ್ನುತ್ತೂಲ. ಅವೇ ನಾಲ್ ಜನ ಆನುಲು ನಿನ್ನ ತಂಗಡಿನ ಪತ್ತದು ಒಯ್ತಾ ಪತ್ತ ಬೋರೊಂದುಲ್ಲೇರು. ಆಲ್ ಜೋರುಡು ಬುಲ್ತೊಂದುಲ್ಲಾಲ್. ಅಣ್ಣ, ಎಂಕ್ ಬದುಕೇರೆ ಉಂಡು, ಎಂಕ್ ಬದುಕೇರೆ ಆಸೆ ಉಂಡು, ಎಲ್ಲನ್ನ ಮದ್ಮೆ ಅಣ್ಣ, ಏನನ್ನು ಬದುಕೇರೆ ಬುಡ್ಲೆ ಪಂದು ನೊಟ್ಟೊಂದುಲ್ಲಾಲು. ಎನ್ನು ಎನ್ನು ಕಲ್ಕ್. ನಿನ್ನಂಚಿನ ಕಾಮುಕ ನಕ್ಲೆಗ್ ಆ ಸುಖ ತಿಕ್ಕರ ಬಲ್ಲಿ.